Hello guys, good morning. Welcome back. ಮಸ್ತ್ ದಿನದ ವ್ಲಾಗ್ ಮಂತಂದಿಲ್ಲ ಗೈಸ್. ತುಲೆ ಮಲ್ಲಿಗೆ ತುಲೆ ನಮ್ಮ ಶೋಕು ಜಲ್ಲಿ ಪಾಡ್ದೆ ಇನ್ನು ಮಸ್ತ್ ಮಲ್ಲಿಗೆ ತೆಗೆದಿತ್ತು ನಾ ಒಂಚೂರು ಜಲ್ಲಿ ಪಾಡ್ಗ ಬಂದ ಜಲ್ಲಿ ಪಾಡಿ ಸೊ ಲಿಶು ಬಲೆ ಈರ್ನ ಮಲ್ಲಿಗೆ ತೋಜಗ ಬಲೆ ಇಂಥ ವ್ಲಾಗುಡು ಗೈಸ್ ಏನು ದಾದ ಗೊತ್ತುಂಡ ಇಂಥ ವ್ಲಾಗುಡು ಒಂದು ದಾದ ಪಂಡ ದಾದ ಲಿಶುನ ಸೈಕಲ್ಗೆ ಮುರನಿ ಅಲ್ಲಿ ಆಯುಧ ಪೂಜೆ ಮಲ್ತದಾಲು ಸೊ ಇನ್ನೇನೊಂಜಿ ಎಲ್ಲಿಯ ವೀಡಿಯೋ ಮಲ್ತಿತ್ತೆ ಸೊ ಆ ವೀಡಿಯೋನ ನಿಗ್ನೊಟ್ಟಿಗೆ ಶೇರ್ ಮಲ್ಪೆ ಗೈಸ್ ಅಂಚಾನೆ ಮುರನಿ ನಮಕ್ ಬೇರೆ ತಿಕ್ಕಿದಿತ್ತೇರು ಏರ್ಪಂಡ ಅರವಿಂದ್ ಬೋಲರ್ ಸರ್ ಬಕ್ಕ ಬೊಜರಜ್ವ ಮಂಜು ಸರ್ ದಾದ ಗೊತ್ತು ನಕ್ಲು ನಮ್ಮಲ್ಪ ದೇವಸ್ಥಾನದ ಪಿರೌಡು ದಕ್ಕೆದಲ್ಪ ಶೂಟಿಂಗ್ ಇತ್ತು ಐಸಬಾಸ್ ಫಿಲ್ಮ್ ಶೂಟಿಂಗ್ ಇತ್ತು ಸೊ ಅಂಚ ತುಲೆ ಮೇಡಮ್ ಯಶೋಕ್ ಮಲ್ಲಿಗೆ ಮುಟ್ತಿರ್ದುಲೆ ಯಶೋಕ್ ಮುಟ್ತಿದ್ದಾರೆ ಅಂಚ ಅವು ಶೂಟಿಂಗ್ ಬತ್ತಿತ್ತೇರು ಗೈಸ್ ಆನಿದಾದ ಗೊತ್ತು ಪಾತೆರ್ ಪೌಡ್ನ ಮಸ್ತ್ ಪಾತೆರ್ ಪೆರೆ ಹತ್ತಿಚ್ಚಿ ಅಂಚಾಕಲು ನೋಟಿಗೆ ಒಂಜಿ ಸೆಲ್ಫಿ ಪೂರದ ಎತ್ತ ಸೊ ಅಂಚ ಮಸ್ತ್ ಖುಷಿ ಆಂಡು ಎತ್ತು ಶೋಕ್ ಪಾತೆರ್ ಇರ್ಬೋದು ನಾನು ಹೆಂಗೆ ವೀಡಿಯೋ ಮೇಲೆ ಪೆರೆ ಹತ್ತಿಚ್ಚಿ ಬಟ್ ಆನೆ ನಮ್ಮ ಮಂಗಲದೇವಿ ಕುದ್ರೋಳಿ ಪೂರ ಪೋಯತ್ತೆ ಆನೆ ಬತ್ತಿತ್ತೀನಿ ಹಾಕಲು ಸೊ ಅಂಚ ಅದು ನಮ್ಮ ಐ ಬುಕ್ ಹೆಂಗೆ ಪೋಯರ್ಲ ಹತ್ತಿಚ್ಚಿ ಆಡಿ ತೀಯರಿಗೆ ಏನು ಬರ್ನಾಗ ಬೈಯತ್ತನ ಅದನ್ನು ಹಾಕಲು ಪೋತೇರು ಸೊ ಅಂಚ ಐ ಬುಕ್ಕೋರ ಬತ್ತಿತ್ತೀರಿ ನವರಾತ್ರಿದ ಗೌಜಿ ಟೆಂಕಾಡ ಪ್ಯಾರ ಹತ್ತಿಚ್ಚಿ ಲಿಶು ಬೇಲೆ ಮನ್ಪೊಲ್ಗೆ ಸೊ ಅಂಚಂಗೆ ಪ್ಯಾರತ್ತು ಸೊ ಅಂಚ ಹಾಕಲು ಬತ್ತಿತ್ತೇರತ್ತೆ ಹಾಕಲು ಒಂಜಿ ಶೂಟಿಂಗ್ ಒಂಜಿ ಮಲ್ಪನ ಒಂಜಿ ಎಲ್ಲಿ ಕ್ಲಿಪ್ ಮಲ್ತಿತ್ತ ಸೊ ಇಲ್ಲ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ಪೆ ಗೈಸ್. ವಿಮಾನ ಪೋಪುನ್ಗೆ ಲಿಶುನ ಸೊ ಅಂಚ ಇನ್ನಿತ ವೀಡಿಯೋ ಇಷ್ಟನ ಲೈಕ್ ಶೇರ್ ಕಮೆಂಟ್ ಮಾಡ್ಕೊಂಡು ಮರ ಪರ್ಚೊಂಚನೆ ಫಸ್ಟ್ ಟೈಮ್ ನಮ್ಮ ವೀಡಿಯೋ ತೊಗೊಂಡಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಂದ್ರೆ ಸಪೋರ್ಟ್ ಮಾಡ್ಪ್ಲೆ ಗೈಸ್ ಓಕೆ. Imaginary picture. Usually it's something that moves. Why?
ಕಲ್ ಮಟ್ಟಿರಿಚವು ಇಚ್ಚಾಡು ಬರ್ಬೋದು ನಮ್ಮ ಬಾಯ್ ಥ್ಯಾಂಕ್ ಯು ಆಯುಧ ಪೂಜೆದ ಶುಭಾಶಯ ಬನ್ನಿ ಆಯುಧ ಪೂಜೆದ ಶುಭಾಶಯ ಬನ್ನಿ ನನ್ನ ಮಕ್ಕಳು ಅಲ್ಲಿ ನಾವು ಆಯುಧ ಅಲ್ಪುಂಡು ಆಯುಧ ಪೂಜೆ ಒಡೆ ಬಾರುಂಡು ಸರಿ ಬಾಯ್ ಬಾಯ್ ಮುಲ್ಪ ಶೂಟಿಂಗ್ ಆವೊಂದುಂಡು ತುಲೆ ಕುಲ್ದಿನಾರು ಮುಲ್ಪ ಚಾಡ್ ಕುಲ್ದಿನ ಮಂಜು ಸರ್ ಅಲ್ಪ ಶೂಟ್ ಆವೊಂದುಂಡು ಅರವಿಂದ್ ಸರ್ನು ಸೊ ನಮ್ಮ ಅಲ್ಪ ಶೂಟಿಂಗ್ ಬರ್ತಿದ್ದೆ ಅದೇ ಮಸ್ತ್ ಖುಷಿ ಆಗಿತ್ತು ನಾನು ಆ ಫಿಲ್ಮ್ ಕೊಂಚ ಖುಷಿ ನಮ್ಮ ಅಲ್ಪ ದೇವಸ್ಥಾನ ಅಲ್ಪ ಶೂಟಿಂಗ್ ಆಯ್ನ ಅಂತ ಬಂದು ಬಟ್ ಹಿಂಗೆ ಫುಲ್ ಶೂಟಿಂಗ್ 2 ಇಯರ್ ಆಗುತ್ತೆ ಮಸ್ತ್ ಬೊಟ್ಟಾಪ್ನತಿ ಸೊ ಅಂಚ ನಮ್ಮ ಅಲ್ಪನೇ ಕುಲ್ ಒಂದು ನಿಜ ಅನ್ಪುಲಿ ಶೂಟಿಂಗ್ ಪೂರ ಸೆಟ್ಟಿಂಗ್ ಪೂರ ಮಲ್ತು ಒಂದಲ್ಲ ಮುಲ್ಪ ಮನಸ್ಸು ಚಾ ಪೂರ ಇತ್ತು ನನ್ನ ಮಕ್ಕಳ ಬಡಾಂಡ ಸೊ ಇರುತ್ತೆ ಫ್ರೆಂಡ್ಸ್ ಇಂಥ ಸಿಂಪಲ್ ಆಗಿ ನಂಚಿನ ವೀಡಿಯೋ ಸೊ ಏನಿತ್ತು ವೀಡಿಯೋ ಇಷ್ಟನ ಲೈಕ್ ಶೇರ್ ಕಮೆಂಟ್ ಮಾಡ್ಕೊಂಡು ಮರಪುರ ಚೆನ್ನ ಫಸ್ಟ್ ಟೈಮ್ ನಮ್ಮ ವೀಡಿಯೋ ತೊಂದಲನ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಸಪೋರ್ಟ್ ಮಾಡ್ತೀವಿ ಗೈಸ್ ಬಾಯ್ ಬಾಯ್ ತಿಕ್ಕ ಎಲ್ಲ ಹೊಸ ವೀಡಿಯೋ ತೊಟ್ಟಿಗೆ ಆತ್ನೇಡ ಟೇಕ್ ಕೇರ್